ಮಾತೆರೆಗ್ಲ ಯೇಸು ದೇವರನ ನಾಮಡು ಉಡಲ ದಂಚಿನ ಸೊಮ್ಮೆಲು. ಮತ್ತಾಯ ಬರೆತ 18ನೇ ಸಂಧಿ ವಾಕ್ಯಲು 15 ಇರುವ ಉಂದ ತಂದೆ ನಿನ್ನ ಸಹೋದರೆ ನಿಕ್ ತಪ್ಪು ಮಲ್ತೆಡ ಈ ಪೋದು ಇರುವೆರು ಉಪ್ಪುನಗ ಆಯನ ತಪ್ಪುನು ಆಯಗ ತೆರಿಪಾಲ. ಆಯೆ ನಿನ್ನ ಪಾತೆರನ್ನು ಕೇಂಡಂಡ ನಿನ್ನ ಸಹೋದರನ್ನು ಗೆಂದಿಯ. ಆಯೆ ಕೇನಂದ ಪೋಂಡ ರಡ್ಡು ಮೂಜಿ ಜನ ಸಾಕ್ಷಿದಕುಲೆ ಬಾಯಿಡಿದು ಪ್ರತಿಯೊಂಜಿ ಪಾತೆರ್ಲ ನಿಗಂಟು ಆಪಿಲೆಕ್ಕ ನನಲ ಒರಿ ಇರುವೆನ ನೆಡೊಪ್ಪ ಲೆತ್ತೊಂದು ಪೋಲ. ಆಯೆ ಅಕ್ಲೆ ಪಾತೆರ್ನಲ್ಲ ಕೇಂಡಿ ಜಾಂಡ ಸಭೆಗೆ ಪಲ್ಲ. ಆಂಡ ಸಭೆತಲ ಪಾತೆರನ್ನು ಕೇನಂದೆ ಪೋಯಡ ಆಯೆ ನಿಕ್ ಪಿದೈದ ಜನಕುಲ ಲೆಕ್ಕ ಸುಂಕದ ಲೆಕ್ಕನೆ ಉಪ್ಪಾಡು. ಭೂಲೋಕಡು ನಿಕ್ಕಲು ಓವೆನು ಕಟ್ಟುವರ ಅವು ಪರಲೋಕಡ್ಲ ಕಟ್ಟುದುಪ್ಪು. ಬೊಕ್ಕ ಭೂಲೋಕಡು ನಿಕ್ಕಲು ಓವೆನು ಗಿರುಪುವರ ಅವು ಪರಲೋಕಡ್ಲ ಗಿರುಪುಂಡು ಪಂದ ನಿಕ್ಲೆಗ್ ನಿಜಾದು ಪನ್ಪೆ. ಉಂದತ್ತಂದೆ ನಿಕ್ಲೆಡ್ ಇರುವೆರು ಒಟ್ಟಾದು ನಟ್ಟು ನಿನ್ನ ಓವಾಂಡಲ ಒಂಜಿ ಕಾರ್ಯದ ಸಂಗತಿಗಳಾವಡು ಭೂಲೋಕಡು ಒಂಜಿ ಮನಸಾದಿತ್ತಂಡ ಅವು ಪರಲೋಕಡುಪ್ಪುನ ಎನ್ನ ಅಮ್ಮೆರಡ್ದು ಅಕ್ಲೆಗ್ ಒದಗದು ಬರು ಪಂದು ಕೂಡ ನಿಕ್ಲೆಗ್ ಪನ್ಪೆ. ದಾಯ ಪಂಡ ಇರುವೆರಾವಡು ಮೂರುವೆರಾವಡು ಎನ್ನ ಪುದರಡು ಓಲು ಒಟ್ಟು ಸೇರ್ದು ಬರ್ಪೆರ ಅವಳು ಅಕ್ಲೆ ನಡುಟು ಯಾನು ಉಲ್ಲೆ ಪಂಡೆ. ಆಮೇನ್. ಪ್ರಿಯರೇ, ಇನ್ನಿತ ಎಜೆಕೆಲ್ ಪ್ರವಾದಿ ಒಂಜಿನ ವಾಚನೊಡು ಜೆರುಸಲೇಮಿನ ಜನಕುಲಿನ ಪಾಪದ ಬೊಕ್ಕ ಅನ್ಯಾಯದ ಜೀವನ ತೂದು ಸರ್ವೇಶ್ವರ ದೇವೇರು ಕೋಪಡು ಇಡೀ ಪಟ್ಟಣ ನಾಶ ಮಲ್ಪರೆ ನಿರ್ಧಾರ ಮಲ್ಪುವೇರು. ಬೊಕ್ಕ ಅವೇಕಾದು ಲೇಖನ ಕೊಂಬುನು ಸೊಂಟకు ಕಟ್ಟುದಿತ್ತಿನ ಒರಿ ನರಮಾನಿಗೆ ಲೆತ್ತದು ಆಯಗ್ ಈ ಜೆರುಸಲೇಮ್ ಪಟ್ಟಣಡು ತಿರುಗುದು ಅವೆಟ್ ಏರು ಮಾತ ಪಾಪದ ಕಾರ್ಯೊಲೆಗ್ ವಿರುದ್ಧ ನರಳ್ದು ಬುಲ್ತೊಂದು ಪಂಡ ದೇವೆರಿಗು ಪೋಡೊಂದು ಉಲ್ಲೆರ ಅಕ್ಲೆನ ಅನೆಟ್ ಒಂಜಿ ಗುರುತು ಮಲ್ಪು ಪಂದು ಅಪ್ಪನೆ ಕೊರಿಯರು. ಅವೆತ ಬೊಕ್ಕ ಪಟ್ಟಣದ ದಿಲಕ್ಲೆನು ಸಂವರ ಮಲ್ಪುಲೆ ಏರೆನ ಮಿತ್ತಲ ದಯ ತೋರೊಚ್ಚಿ ಅವು ವಾ ಪ್ರಾಯದಕ್ಲೆ ಆವಡು ಆಂಜವು ಪೊಂಜವು ಯುವಕ ಯುವತಿಯರು ಬೊಕ್ಕ ಜೋಕುಲು ಪನ್ಪನ ಪಂದು ಎನ್ನದೆ ಮಾತೆರ್ಲ ಸಂವಾರ ಮಲ್ಪಲೆ. ಬೊಕ್ಕ ಒಂದೇನು ದೇವಾಲಯಡು ದುಂಬು ಉಪ್ಪಿನ ಮಲ್ಲ ಹಿರಿಯರು ನಕುಲೆಡದೆ ಆರಾಮ ಮಲ್ಪಲೆ. ಆಂಡ ಏರೆನ ಹನೆಟು ಗುರುತುಂಡ ಅಕ್ಲೆಗ್ ದಾಲ ಮಲ್ಪೊಚ್ಚಿ ಪಂಡೇರು. ಪ್ರಿಯರೇ, ಒಂದೇ ಪರಿಸ್ಥಿತಿ ಎಂಕ್ಲೆನ ಎಂಕ್ಲೆಗ್ಲ ಆಪುನ ಸಂದರ್ಭ ಉಂಡು. ಎಂಕಲ್ನ ಚರ್ಚಿಡು ವಾ ಪ್ರಾರ್ಥನೆ ಕೂಟಡು ತಿಕ್ಕುನ ಮಾತ ಬೋಧನೆಗಳು ಪರ ಒಣಬಡಿಕೆಡು ಆತಿನ ಚರಿತ್ರೆ ಬೊಕ್ಕ ಯೇಸು ದೇವೇರು ಎಂಕ್ಲೆನ ಮಾತ ಪಾಪುನು ಕ್ರೂಸುಡು ಸೈತದು ನಿವಾರಣೆ ಮಲ್ತದೇರು ಬೊಕ್ಕ ಎಂಕ್ಲೆಗ್ ಸ್ವರ್ಗ ಖಂಡಿತ ಪಂದು. ಅಂದು ಪ್ರಿಯರೇ, ಯೇಸು ದೇವೇರು ಎಂಕ್ಲೆ ಮಾತ ಪಾಪಗಾದು ಕ್ರೂಸುಡು ಸೈತೇರು. ಅವು ಆದಾಮಡ್ದು ಬತ್ತಿನ ಪಾಪಕಾದು ಆರು ಸೈತಿನ ಬೊಕ್ಕ ಎಂಕ್ಲು ನನ ಪಾಪ ಮಲ್ಪಂದೆ ಪವಿತ್ರವಾದ ದೇವರನ ಚಿತ್ತದ ಪ್ರಕಾರ ಜೀವೋಪೋಡು ಪಂದು. ಅಂಚ ಪಂದು ಮಾತ ಕ್ರೈಸ್ತ ಧರ್ಮದ ಸಂಪ್ರದಾಯ ಪ್ರಾರ್ಥನೆಯನ್ನು ಮಲ್ತೊಂದು ಅವೆತ ಒಟ್ಟಿಗೆ ದೇಹದ ಮಾತ ಖುಷಿ ಕೊರ್ಪಿನ ಪಾಪನೆಲ್ಲ ಮಲ್ತಂಡ ದೇವರನ ವಾಕ್ಯದ ಪ್ರಕಾರ ದೇವರನ ಶಾಪಗ್ ಕ್ರೋಧಗ್ ಬಲಿಯಾಪುನ ಖಂಡಿತ ಪ್ರಿಯರೇ. ಆಂಡ ಏರಾಂಡಲ ಮಲ್ತಿನ ಪಾಪಗ್ ವಿಮುಖರಾದು ಯೇಸು ದೇವೇರು ಎನ್ನ ರಕ್ಷಣೆಕಾದ ಕ್ರೂಸುಡು ಸೈತೇರು ಬೊಕ್ಕ ಎನ್ನ ದೇಹ ಆರೆನ ಆಲಯ ಪಂದು ಜೀವಿಪೆನ ಆಯಗ್ ಕ್ಷಮೆ ಖಂಡಿತ ಉಂಡು. ಪ್ರಿಯರೇ, ಅಂಚನೆ ಇನಿತ ಪ್ರವಚನಡು ಏರಾಂಡಲ ಒರಿ ಸಹೋದರೆ ತಪ್ಪು ಮಲ್ತೆಂಡ ತಪ್ಪುನು ಆಯಗ್ ತೆರಿಪಾಲ. ಆಯ್ ಪಾತೆರನು ಕೇಂಡ ಈ ಆ ಸಹೋದರನ ಗೆಂದಿ. ಆಯ್ ಕೇನಂದೆ ಪೋಂಡ ರಡ್ಡು ಮೂಜಿ ಜನ ಸಾಕ್ಷಿದಕ್ಲೆಗ್ ಬಾಯಿಡ್ದು ಪ್ರತಿಯೊಂಜಿ ಪಾತೆರಲ ನಿಘಂಟು ಆಪಿ ಲೆಕ್ಕ ನನಲ ಒರಿ ಇರುವೆರ್ನ ಎದುರು ಸಹೋದರನ ತಪ್ಪನ್ನು ತೆರಿಪಾಲೆ. ಆಯೆ ಅವೆಕ್ಲ ಕೇಂಡಿಡ್ ಜಾಂಡ ಸಭೆಗೆ ಪಲ್ಲ. ಆಂಡ ಸಭೆತಲ ಪಾತೆರನು ಕೇನಂದೆ ಪೋಯಡ ಆಯೆ ಪಿದೈದ ಪಂಡ ಸಾಮಾನ್ಯ ಕ್ರೈಸ್ತ ಧರ್ಮದ ಜನಕುಲ ಲೆಕ್ಕಾನೆ. ಪ್ರಿಯರೇ, ಅಂಚನೆ ಯೇಸು ದೇವೆರು ಪನ್ಪೇರು ನಿಖಲು ಭೂಲೋಕಡು ದಾದ ದೇವೆರಿನ ವಿರುದ್ಧ ಮಲ್ಪರ ಕಟ್ಟುವರ ಅವು ಪರಲೋಕಡ್ಲ ಗಿರ್ಪುಂಡು. ಅಂಚನೆ ಏರೆಗಾಂಡಲ ಅಕ್ಲೆನ ಪಾಪನು ಕ್ಷಮೆ ಮಲ್ತಂಡ ವಾ ರಾಜ್ಯ ಸಂಧಾನ ಮಲ್ತಂಡ ಅವು ಪರಲೋಕಡ್ಲ ಕಟ್ಟುದುಪ್ಪು. ಅಂಚನೆ ಯೇಸು ದೇವರನ ಪುದರಡು ಇರುವೆರಾವಡು ಮೂವೆರಾವಡು ಒಟ್ಟು ಸೇರಿದು ದೇವರಡ ನಟ್ಟುವೆರ ಅಕಲೆ ನಡುಟು ಯೇಸು ಒಪ್ಪುವೇರು. ಅವೇಕಾದು ಎಂಕ್ಲೆನ ಮಾತ ಪ್ರಾರ್ಥನೆಲು ಯೇಸುನ ನಾಮಡು ಮಾತ್ರ ಮಲ್ಪುಗ. ಅಪಗ ಸ್ವರ್ಗಡು ಉಪ್ಪುನ ದೇವರು ಎಂಕ್ಲೆನ ಪ್ರಾರ್ಥನೆಗೆ ಫಲ ಕೊರ್ಪೇರು. ಇಜ್ಜ ಸಾಮಾನ್ಯ ಕ್ರೈಸ್ತ ಜನಕುಲ ಲೆಕ್ಕನೆ ಬೇತೆ ಬೇತೆ ಈ ಲೋಕಡು ಉಪ್ಪುನ ದೇವರು ಪಣದು ನಟ್ಟುಂಡ ಖಂಡಿತವಾದ ಸೈತಾನ ಪಂಡ ಭೂತ ನಾಶವಾಪಿನ ಫಲನು ಕೊರ್ಪೆ. ಸೊಮ್ಮೆಲು.